ದಿಲ್ಲಿ ವರೆ ಮುಟ್ಟು ಇತ್ತ ತಾಮರೆ ಅಲಂತಂಡು ಒಂದೇ ಸರ್ಕಾರ ಆತಂಡು ನರೇಂದ್ರನ ಕೇಂದ್ರ ಆತಂಡು ಎನ್ನ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳನ್ನ ಪಚ್ಚಗುಲ ಆಶೀರ್ವಾದ ಕೊರೊಂದು ತತ್ತಿನಲ್ಪ ತಿತ್ತೊಂದು ಕೈತಾಂಗ ಪಟ್ಟೊಂದು ಎನ್ನ ನೆನಪೈನಾರೆ ಪರಮ ಪೂಜ್ಯ ಗೌರವಾನ್ವಿತ ಡಾಕ್ಟರ್ ಪ್ರಭಾಕರ್ ಭಟ್. ಕಾತೊಂದು ಬೈದರೆ ಆ ತುಳುವಪ್ಪಿಗೆ ಯಾನು ತಲೆತಗ್ಗಾದು ಬೆರಿ ಬಗ್ಗಾದೆ ನೀಟಪ್ಪ ಅಡ್ಡ ಬೂರೊಂದು ಇನಿವರೆ ಬಿಟ್ಟು ನಮನ ಭೂಕಂಪ ಸುನಾಮಿ ಪ್ರಕೃತಿ ವಿಕೋಪ ದಾಂತಿನಲ್ಗ ಮೊರನಲ್ಲಿ ಬಾರಿ ಮಲ್ಲ ಸುನಾಮಿ ಹಾಕುನ ಇತ್ತಂಡ ಅವು ತಿರ್ತದೆ ಅಂಚಿ ಎನ್ನೆದ ಊರಿಗೆ ಹೋದ್ರು ಗಡಲ್ಲ ಆಯರಿಗೆ ಬಲ್ತಂಡ ಆ ರೀತಿ ಕಾತೊಂದು ಬರ್ಪನ ಚಿಂತನ ಅಪ್ಪಿಗೆ ಯಾನು ತಲೆತಗ್ಗಾವೆ ಇನಿ ಈಗ ಬಾರಿ ಭಾಗ್ಯೋದಯ ಪರ್ವಕಾಲ ಒಂಜಿ ದೈವದ ಕೊಡಿಯಲಿಟ್ಟು ಸತ್ಯುಳ್ನ ನೇಮ ಕಟ್ಟುನ ಚಿಂತನ ವ್ಯಕ್ತಿಯ ಇನಿ ಅನಿಕೂಟದ ಐತ ತಿರಿಕೂಟದ ಸಿಂಗಾರ ಹಾಪುನ ಚಿಂತನ ತನ್ಮುಖೇನ ರಾಜ್ಯದ ಕಲೆಕ್ಟ್ ಒಂಜಿ ಸುಪ್ರೀಂ ಕೋರ್ಟ್ದ ನ್ಯಾಯಾಧೀಶ ಕೊರ್ಪನ ಚಿಂತನ ತೀರ್ಪು ಒಂಜಿ ಮಲ್ಲ ನ್ಯಾಯಾಧೀಶನ ಸ್ಥಾನಡು ಉಂತುನಾಯಿಯ ನೇಮ ಕಟ್ಟುನ ಚಿಂತನ ವ್ಯಕ್ತಿ ದೈವದ ನುಡಿ ಕೊರ್ಪನ ಚಿಂತನ ವ್ಯಕ್ತಿನ ಇನಿತ ದಿನ ಬಹಳ ವಿಶೇಷವಾದ ತುಳು ಅಪ್ಪೆ ಪಣಪನ ಚಿತ್ತಿನ ದೈವವು ತುಳು ಅಪ್ಪೆ ಪಣಪನ ಚಿತ್ತನ ದೈವವು ರಾಜ್ಯ ಕರ್ನಾಟಕ ರಾಜ್ಯ ತುಳು ಸಾಹಿತ್ಯ ಅಕಾಡೆಮಿ ಪಣಪನ ಚಿತ್ತನ ಅಣಿಕಟ್ಟಿದೆ ಅಂಚನೆ ಬೇರೆ ಬೇರೆ ರೀತಿಯ ಒಂದು ಅರಸೊತ್ತಿಗದ ಜೈನರುಳ್ಳೆರೆ ಕುಳೊಟ್ಟಿಗೆ ಗುತ್ತದ ಬಡ್ಡೆರುಳ್ಳೆರೆ ಅಂಚನೆ ಮೂಲ್ಯಾದಿಗದ ಕುಳುಳ್ಳೆರೆ ಮಹಿಳೆರುಳ್ಳೆರೆ ನಿಜ ಮಾತ ರೀತಿಯ ಬದುಕಿರು ಸದಸ್ಯರನ್ನ ಎನ್ನ ಗುತ್ತು ದಕ್ಕಲಾದೆ ರಟ್ಟೆ ಮರಗಿಲ್ದ ಕುಲ್ಲಾದೆ ಇಲ್ಲಿ ತುಳುನಾಡಿಗೆ ಒಂದು ನುಡಿ ಕೊಟ್ಟು ನಂಚೆತ್ತಿನ ಆ ಮುಖೇನ ತುಳು ಭಾಷೆನ ಎನ್ಮನೆ ಪರಿಚಯದ ಏಳವು ನಂಚೆತ್ತಿನ ಎಂಕಲ ಹಿರಿಯಾಗಳು ಕಟ್ಟಿನಂಚೆತ್ತಿನ ಸೌದರು ಇಲ್ಲಿ ಭಾರಿ ವಿಶೇಷವಾದ ಉಳೈವತ್ತ ಪಿರೈ ಕೊಡದ ಎಂಕಲ ಗೌರವಾನ್ವಿತ ಕುಲಾಂದ್ರೆ ಈ ನೆಲಕ್ಕೆ ಭೂಮಿನ ಒಳಗಾದ ಕೊಡ್ತಾರೆ ಆ ಸಂದರ್ಭಗಳು ತಾನು ಪುಣೆದು ವೀರಪ್ಪ ಮೈಲಿಲು ಅಕಾಡೆಮಿನ ಮಲ್ತೇರೆ ಕುಲಾಂದ್ರೆ ಭೂಮಿನ ಮಲ್ತೇರೆ ಅಂಚನೆ ಎಂಕಲ ಗೌರವಾನ್ವಿತ ಉಮಾನಾಥ ಕೋಟ್ಯಾಂದ್ರೆ ಅಧ್ಯಕ್ಷರಾದ ಸಂದರ್ಭಗಳು ಐದು ಪಾತಾಳಿ ರಾಮಕೃಷ್ಣಾಚಾರ್ಯ ಅಧ್ಯಕ್ಷರಾದ ಪುನಗ ರಡ್ಡು ಕೋಟಿ ತರಪಾದೆ ತುಳು ಭಾಷೆಯ ತೃತೀಯ ಐಚ್ಛಿಕ ಭಾಷೆಯಾದ ಮಲ್ತುದಿದ್ದೇರೆ ಉಮಾನಂದ ಕೋಟಿ ಅಂದ್ರೆ ಆ ಅದ್ಭುತವಾಗಿ ಚಿಂತನೆ ಈತ ಮಲ್ಲ ಕಟ್ಟೋಣ ಒಂದು ನಿರ್ಮಾಣ ಆದ್ರೆ ಆ ಪೂರ್ಣ ಒಡ್ಡ ಅರ್ಧೊಡ್ಡ ಕೋಪನ ಚಿಂತನ ಸ್ಥಿತಿ ಆಗುತ್ತದೆ ಅಂಚೆನೆ ಇನಿತ ಈ ಕಟ್ಟೋಣದ ಉಳೈವತ್ತದ ಬಿದೈ ಕೋಪನ ಹೊರೆಮುಟ್ಟುಗಳ ಬಾರಿ ವಿಶೇಷವಾದ ತುಳುನಾಡಿನ ಐಸರ ನೆಗತು ತೋಡಿಡು ಪಡೆದ ಕಲ್ಪನೆ ಮಲ್ತನ ಚಿಂತನ ಮಲ್ಲ ಸಾಹಿತ್ಯ ಕ್ಷೇತ್ರದ ದಿಗ್ಗಜರಾಯಿನ ಚಿಂತನ ಗೌರವಾನ್ವಿತ ಎಂಕಲ ಸುರುತ್ತ ಅಧ್ಯಕ್ಷರಾಯಿನ ಚಿಂತನ ಗೌರವಾನ್ವಿತ ಪ್ರೊಫೆಸರ್ ಬಿ ಎ ವಿವೇಕ್ ರೈಕ್ಲರ್ದ ಶುರುವಾಯಿನ ಚಿಂತನ ವಾಮನ ನಂದಾವರದ ಶುರುವಾಯಿನ ಚಿಂತನ ಯುದ್ಧದ ಕರಿನ ಎಸಿ ಬಂಡಾರ್ಲು ವರೆಗುಟ್ಟು ಈ ತುಳುವಪ್ಪನ ಸೇವೆ ಮಂತ್ರ ಪುಗೆಲ್ ಕೊಡ್ದು ಆಗಲು ಪುನತಿರೆ ಜಾನಕಿ ಬ್ರಹ್ಮಾವರಲ್ಲ ಪುನತಿರೆ ಈತನೇಕದ ಅಧ್ಯಕ್ಷರನ್ನ ಕರಡಿ ಆಗ ಒಬ್ಬನೇ ಅಧ್ಯಕ್ಷೆ ಇನ್ನಿತ ದಿನ ಎಂಕೊಂಜಿ ಬಾರಿ ಮಲ್ಲ ಯೋಗ ಪ್ರಾಪ್ತಿ ಆದಂಡೆ ಎನ್ನ ಭಾಗ್ಯದ ಆದಂಬಿಕೆಯನ್ನಾಗ ಎನನು ಈ ಒಂದು ಪೀಠದ ಎತ್ತರವು ಏರಾಯಿರೆ ತುಳುನಾಡದ ಮಸ್ತು ಜನ ಎಂಕ ಬೆರಿತಾಂಗು ಕೊಡ್ತೇನೆ ಬಾರಿ ಮಲ್ಲ ಪೆರಮೆದಾದಕ್ಕೆ ಎನ್ನಾಗ ಒಂಜಿ ಅರ್ಜಿ ಪಾಡಂದೆ ಒಂಜಿ ಏರ್ನೆಲ್ಲ ಇನ್ಫ್ಲುಯೆನ್ಸ್ ಮಲ್ಪಂದೆ ಇನಿತ ದಿನ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷ ಪೀಠವು ದೈವದ ಕೊಡಿಯಲ್ಲಿ ಬೆನುಪುನಾಯನ ನಿರೂಪಣೆ ಕ್ಷೇತ್ರದ ಬೆಂದಿನಾಯನ ನುಡಿಕಟ್ಟು ಕೊಡುಪುನಾಯನ ಕನಂತದೆ ಇಡೀ ತುಳುನಾಡದ ದೈವ ದೇವರನ್ನ ತುಳುವನಲತ್ತ ಒಂಜಿ ಚಿತ್ತದ ಉಳೈತಿನ ಚಿತ್ತಿನ ಒಂಜಿ ಸಾಹಿತ್ಯ ಮೌಖಿಕ ಸಾಹಿತ್ಯ ಚಿತ್ತನ ಪ್ರಾರ್ಥನೆ ಸಾಹಿತ್ಯದ ಲೋಕದ ಜನಪದ ಸಾಹಿತ್ಯದ ಲೋಕದ ಒರಿಯಗೆ ಒಂಜಿ ಮಲ್ಲ ಅವಕಾಶ ಕೊರನ ಚಿತ್ತಿನ ಮಲ್ಲ ಪುಣ್ಯಾತ್ಮರಿ ಮತ್ತರಗಳ ಒಲಗಾತಿರಿ ಆ ಚಿತ್ತನ ಹಿರಿಯರನ್ನ ಪಾದ ಪಡೆದು ಯಾನಿ ಬಾರಿ ವಿಶೇಷವಾದ ಈ ಪೀಠ ಯಾನು ಏಳಂದುಳ್ಳ ಎಂಕಲ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳಾಗಿನ ಚಿತ್ತನ ಗೌರವಾನ್ವಿತ ಯಡಿಯೂರಪ್ಪರೇ ಆನಿದ ದಿನ ಯಾನು ಕೊಟ್ಟು ನೆನಪು ಮಲ್ಪೆ ಧರ್ಮಸ್ಥಳದ ಪರಮ ಪೂಜ್ಯ ಕಾಮಂದಿರ ತುಳು ಭಾಷೆದ ಒಂಜಿ ನಿರ್ಸಾನಿಗೆ ನೀರಟ್ಟಾಯಿರ ವಿಧಾನ ಚಿಂತನ ಪೊಟ್ಟುಡು ಯಡಿಯೂರಪ್ಪರ ಬಂದ ಚಿಂತನ ಮಾತೆರಡು ಯಾನ ಮುಖ್ಯಮಂತ್ರಿ ಆಯನ್ನಂಡ ಯಾನ ತುಳು ಭಾಷೆ ನಿರ್ಮನೆ ಪರಿಚಯದ ಸೇರವೇ ಪಣಪನ ಚಿಂತನ ಮಾತೆರಡು ಆ ಪೊಟ್ಟ ಬಣ್ಣದಿರ್ತೇವೆ ನಿನ್ನೆ ಯಾರು ಮುಖ್ಯಮಂತ್ರಿ ಆಗ್ತಾರೆ
ಎಲ್ಲಂಜಿದ ದಿನದ ಸಂಘರ್ಷ ಅವನ್ನುಂಡು ಇಲ್ಲಿ 15 ಸೀಟ್ ಬರ್ತದೆ ಆ ಈ ಸ್ಥಾನ ಕಟ್ಟಿಡ ಉಂಟು ಎನ್ಮನೆ ಪರಿಚಯದಲ್ಲಿ ಕಡಿಖಂಡಿತವಾದ ಆ ಸೇರವೇದ ಪಣಪನ ಚಿಂತನ ನಮ್ಮೊಳಗೆ ನಮ್ಮ ಮಾತೆಲ್ಲ ತುಳುವಪ್ಪೆ ನಟ್ಟುಂಡು ಅಂಜನೆ ಗೌರವ ಅಂತ ಸಿಟಿ ರವಿಕುಲು ಇಲ್ಲದ ಈ ಸ್ಥಾನ ಕಣತ ಕುಳ್ಳಾದಿರೆ ಯಾನ ಏಪಲ ಮದ ಪೆರಚಿ ಯಾನು ಈ ಸಾಮಾನ್ಯ ವ್ಯಕ್ತಿ ಪಂಬದ ಸಮುದಾಯದ ವ್ಯಕ್ತಿಯಿಂದ ಪಣಪುಜಾನ ತುಳು ಭಾಷೆದ ಒಂದು ನುಡುಗರ್ತನೆ ನ್ಯಾಯಾಧೀಶಲ್ಲಿ ನಾನು ಎದೆ ತಟ್ಟದ ಪಣಪೆ ಒವೇ ಕಾರಣಗಳನ್ನು ಎಲ್ಲಿ ಅಂತ ಪಣಪುಜಿನಿ ಎನ್ನ ಮಾತ ಸಂಗತಿ ಇರಬೇಕು ಮಾತೆಲ್ಲ ಒಳ್ಳೆಯ ದೈವದ ಕೊಡಿ ಹಿಡಿತ ಬೆರನೆರೆದು ಬತ್ತಿನ ಕಟ್ಟ ಕಳೆತ ಬೆಡಿ ಮರೆದು ಸಾಯಿಬೆರವರೆ ಒಟ್ಟೋಗಲ 16 ವರ್ಗದ ಬಗ್ಗೆ ಪ್ರತಿನಿಧಿಯಾನ ಈ ಒಂದು ಅಧ್ಯಕ್ಷ ಪೀಠನ ಅಲಂಕಾರ ಮಲ್ಪುನ ಈ ಸಂದರ್ಭಗಳು ಎನ್ನ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳನ್ನ ಪಚ್ಚಗುಲ ಆಶೀರ್ವಾದ ಕೊರೊಂದು ತತ್ತಿನಲ್ಪ ತಿದ್ದೊಂದು ಕೈತಾಂಗ ಪಟ್ಟೊಂದು ಎನ್ನ ನೆನಪೈನಾರು ಪರಮ ಪೂಜ್ಯ ಗೌರವಾನ್ವಿತ ಡಾಕ್ಟರ್ ಪ್ರಭಾಕರ್ ಭಟ್ರು ಇವುಗಳನ್ನ ಜನಸಾಮಾನ್ಯರ ಬದುಕಿಗೆ ಬೊಳುಪಾಯಿನಾರ ಯಾಕಂದ್ರೆ ನೇರ ಪಣಪನೆ ಜನಸಾಮಾನ್ಯರ ಬದುಕಿಗೆ ಬೊಳುಪಾಯಿನಾರು ಇನಿ ಸಮಾಜದ ಪ್ರತಿಭೆಲು ಹೊರಳಿರೆ ಅಕಲಿನ ಅಜತ್ತು ಕಣತದೆ ರಾಷ್ಟ್ರ ಸೇವೆಗೆ ತನ್ನನ್ನು ತಾನೆ ಮುಡಿಪಾದ ದೀಪವಲಕಾಗ್ಲಿಕ್ಕೆ ಅವಕಾಶ ಕೊಡ್ತಾನೆ ಚಿಂತನ ಪುಣ್ಯಾತ್ಮರನ್ನ ಸಮಕ್ಷ ಮಡಿನಿ ಯಾನಿ ಪೀಠ ಏರಿಯ ಪಣಪನ ಚಿಂತನ ಸಂತೋಷಿಕೊಂಡು ಅದನ್ನ ಆಶೀರ್ವಾದ ನಟ್ಟಂದ್ರೆ ಕೋಟೆ ಅಂದ್ರೆ ಯಾನೆ ಇನಿ ಕಾಲಿ ತುಳುವಪ್ಪನ ಸೇವಕಿ ಈರು ನನಗ ಅಧ್ಯಕ್ಷೆ ದಾಯಕ ಎಂದಾಗ ಈ ನೆಲದ ಒಂದು ಶಾಸಕಿ ಆದ್ರೆ ಈರು ಸರ್ಕಾರದ ಆಯ್ಕೆ ಮಾಡ್ತಾರೆ ಜನಪ್ರತಿನಿಧಿ ಆಯ್ಕೆ ಮಾಡ್ತಾರೆ ಈರ್ನ ನಿರ್ದೇಶನದ ನಮಯ ಎಂಕಲ್ಲ ಪೂಜ್ಯರನ್ನ ಗೌರವಾನ್ವಿತ ರಾಜೇಶ್ ನಾಯ್ಕರನ್ನ ಚಿಂತಿರ ಆ ಮಾನದಿಗೆ ನರಮಾನ್ಯರನ್ನ ಒಂದು ಧೀಶಕ್ತಿದ ಹೊರಟು ನನ್ನ ಮೂಜಿ ವರ್ಷಕ್ಕೆ 2 ವರ್ಷದ ಒಳಗೆ ಈ ಕಟ್ಟೋನು ನೀಡಿ ತುಳುವರೆಗೆ ಈರ್ನ ಆಶಯದಲ್ಗ ಇನಿ ನಾಟಕದ ಬತ್ತಿನ ಚಲನಚಿತ್ರದ ಕ್ರೀಡೆ ಬತ್ತಿನ ನೃತ್ಯದ ಕ್ರೀಡೆ ಬತ್ತಿನ ಸಂಗೀತದ ಕ್ರೀಡೆ ಬತ್ತಿನ ಏನು ತುಳು ಭಾಷೆಗೆ ಈ ನನ್ನ ಸೇವೆ ಮಾಡ್ತೀರ ಅಕಲಿಗೆ ಮಾತಿರಗಿಲ್ಲ ಒಂದು ಕನಿಷ್ಠ ಮಕ್ಕಳು ಈ ಸಭಾಭವನ ನಮ್ಮ ಟೌನ್ ಹಾಲ್ ಅತಿ ಕಡಿಮೆ ದರಕ್ಕೆ ಕೊಲ್ಪನ ಚಿಂತನ ವ್ಯವಸ್ಥೆಯನ್ನು ಆಶಯಿಸಿದ್ರಿಂದ ಅವರಿಗೆ ಖಂಡಿತ ನಡಪೇರೆ ಈರಿನ ತುಂಬುದಿದೆ ಹಿರಿಯಾಗಿನ ತುಂಬುದಿದೆ ಯಾರು ಬಿರಾವಡ ಬರ್ಪೆ ಅದು ಕೊಟ್ಟು ಈರೆಲ್ಲ ನೆಂಪು ಬಲ್ತೊಡವೆ ಬಂದುಡೆ ರಾಜೇಶ್ ನಾಯ್ಕರ ಎಪ್ಪಲ ಮದಪೆರೆಂಚಿ ಎಕ್ಕಲ್ಲ ಅಮ್ಮ ಒಳ್ಳೆ ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷರ ಮೀನಾಕ್ಷಿ ಶಾಂತಿಗೌಡು ಏಪಲ ಈಗಲೇ ಪ್ರೇರಣೆ ಕೊಡ್ತಾರೆ ಆರ್ನ ಸದಾಶಿವ ಏಪಲ ಅದನ್ನ ನೆಂಪು ಬಲ್ತೊಡವೆ ಗೌರವಾನ್ವಿತ ರಾಜೇಶ್ ನಾಯ್ಕರು ಆರು ತುಳುವಪ್ಪೆನ ಮೋಕೆದ ಮಗೆ ಆರು ಏನನ್ನ ಪ್ರತಿ ಒಂದು ಕಾರ್ಯಕ್ರಮಗಳ ಜೋಡಿಸ ನಿಂತೇವೆ ತುಳು ಭಾಷೆಯ ಫಲವನ್ನು ಯಾನ ರಟ್ಟೆಯ ಕಾರಣಾರ್ಥಿನ ಚಿಂತನ ವ್ಯಕ್ತಿದೆ ರಾಜೇಶ್ ನಾಯ್ಕರವರಿ ತುಳುವಪ್ಪೆಗೆ ಸುರುಕು ಪಚ್ಚೆ ಸೀರೆದ ತುತ್ತವನವೇ ಎಲ್ಲ ಪುಟ್ಟು ಬರ್ಬ ಅತ್ತನ ಮದಿನದ ದಿನ ತುಳುದ ಆಚರಣೆ ಮಾಡ್ತಾನೆ ಚಿಂತನ ಬೇರೆ ನಮ್ಮ ರಾಜೇಶ್ ನಾಯ್ಕರಿಗೆ ಇರಿಯಾನ ಉಮಾನಾಥ ಕೋಟೆ ಅನ್ನಡ ರಾಜೇಶ್ ನಾಯ್ಕರ MLA ಕಡೆ ವಿನಂತಿ ಮಾಡಿಕೊಂಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದು ಒಂದು ಎನ್ಮನೆಯ ಪರಿಚಯದ ಸೇರುತ್ತಾಯ್ತು ಸುರುತ್ತಲ್ಲಿ ಹೆಂಚಿವೋಕೆ ಅನ್ನಗ ತುಳು ಭಾಷೆ ಅಧಿಕೃತ ರಾಜ್ಯ ಭಾಷಾ ಪದವು ಈ ರಾಜ್ಯ ಭಾಷಾ ನಂಡ ನಮ್ಮ ಇಡೀ ಕರ್ನಾಟಕದ ಮಾತ MLA ನಕಲೇನು ಒಟ್ಟು ಮಾಡ್ತದೆ ಅಕಲ ಮಾತೆನ್ನಲ ಬೆರಿತಾಂಗದಿರ್ತೊಂದು ಸುರುವುದಿನ ಅಧಿಕೃತ ರಾಜ್ಯ ಭಾಷೆ ಮಾಡ್ತದೆ ಉದಯ ಎಮ್ಮನೆ ಪರಿಚಯದ ಸೇವೆ ನಿಗಲ ಮಾತೆನ್ನಲ ಒಂದು ಅನುಗ್ರಹ ಬೋಡು ಹಳ್ಳಿರು ದಿಲ್ಲಿವರೆ ಮುಟ್ಟು ಇತ್ತ ತಾಮರೆ ಅರಲ್ತಂಡು ಒಂದೇ ಸರ್ಕಾರ ಆತಂಡು ನರೇಂದ್ರನ ಕೇಂದ್ರ ಆತಂಡು ಆಯ್ಕೆ ಮಾಡೋದು ಸಾಧ್ಯತೆ ಈ ಕೊಡ್ತಡು ಇರೆಲ್ಲ ನೆಂಪು ಮಾತಾಡುವೆ ಬಂದುಡೆ ಪ್ರದೀಪ್ ಕುಮಾರ್ ಕಲ್ಪುರೆ ಕೆಲವು ಜನದ ಪಾತ್ರೆಗಳು ಕನ್ನಡ ತುಳು ಪುನಗ ಕನ್ನಡದಾಯಿಗೆ ಅತ್ತೆ ಕನ್ನಡದ ಬೋಡು ತುಳುಲ ಬೋಡು ಹಿಂದಿಲ ಬೋಡು ಮರಾಠಿಲ ಬೋಡು ಮಾತಲ ಬೋಡು ಸರ್ವ ಜನಾಂಗದ ಶಾಂತಿದ ತೋಟ ರಸಿಕರನ್ನ ಕನ್ನಡಿನ ವೈಪುನ ನೋಟ ಈ ತುಳುನಾಡು ಮಾತೆರೆಗಳ ಆಶ್ರಯ ಕೊರ ನಾಡು ನಮ್ಮ ಮಕ್ಕಳು ಮರಾಠಿ ನೆಲಕಬಹುದು ಬೆಂದದು ನಮ್ಮ ತುಳುನಾಡದ ಪುಂಚೊಗು ನಾಗನಗರಿಗೆ ನಾಗಮಂಡಲ ದೈವಳಿಗೆ ಧರ್ಮನೇಮ ಬ್ರಹ್ಮಕಲಶ ಮಂತಿಜರ ಅಖಿಲ ನೇಪದ ಮದಪೆರೆಚ್ಚಿ ಮಾತ ಭಾಷೆಗೆ ಪ್ರೀತಿ ಮಾಡ್ಕೊಡು ನಮ್ಮ ಭಾಷೆಯನ್ನು ಪೂಜೆ ಮಾಡ್ಕೊಡುವುದು ನಮ್ಮ ಧರ್ಮ ಐಕ್ಯಬೋರ್ಡ್ ಕರ್ನಾಟಕ ನಮ್ಮ ಗೌರವಾನ್ವಿತ ಪ್ರದೀಪ್ ಕುಮಾರ್ ಕಲ್ಪುರೆ ಇನಿ ದೈವಾರಾಧನೆಯ ಕೊಡಿಯಟ್ಟಗಳಿಗೆ ಸುರುಕಾದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊಡ್ರೆ ಎಗಳಿಗೆ ಅವಕಾಶ ಕಲ್ಪಿಸಿದ್ರೆ ನಾನು ಏಪಲ ನೆನಪು ಮಾಡ್ಕೊಂಡ್ರೆ ಧೋನಿಂಜ ಗುತ್ತದ ಗುರುಕಾರ್ರೆ ನಮ್ಮಟ್ಟಿಗೆ ಇಲ್ಲಿಂದ ಸಾಕ್ಷಿಯಾದರೆ ಅದೆಲ್ಲ ಪ್ರಮೋದ್ ಕುಮಾರ್ ರೈತರನ್ನ ನೆನಪು ಮಾಡ್ಕೊಂಡ್ರೆ ಭಾರಿ ಸಂತೋಷ ಆಪಣೆಗೆ ಬಂದುಳೆ ಯಾರು ಎಗಳಿಗೆ ಭಾರಿ ಹೆಮ್ಮೆ ಆಪಣೆ ಈತ ನೆಟ್ಟ ತುಳುವೆರ್ನ ನಟ್ಟು ಬ್ಯಾರಿ ಪೊರ್ಪು ಹಿಂದೂ ಈಚ ಕಂಟ್ರೋಲ್ ಮಾಡಿ ಗೆತ್ತಳು ಅಂಡ ಒಂದು ಬ್ಯಾರಿ ಆವಡೆ ಕೊಂಕಣಿ ಆವಡೆ ಹಿಂದೂ ಆವಡೆ
ಒಂದು ಮಾನಸಿಕವಾಯಿನ ಚಿಂತನೆ ಬಿಸುಕೆ ಸಂಬಂಧ ಮಾನವೀಯ ಸಂಬಂಧ ಬ್ಯಾರಿ ಪಡೆದ ಭಾಷೆ ಅವರಿಗೆ ಸಂಸ್ಕೃತಿ ಮಾಡಲು ತೆರಿಪಾದುಕೊಂಡಾರೆ ಎಕ್ಕಲ ಪ್ರೀತಿಯ ಪ್ರಸ್ತುತ ಅಧ್ಯಕ್ಷರಾಗಿ చెప్పిన ಬ್ಯಾರಿ ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷರು ಆರ್ನವರನೆ ಪಾತೆರ ಬಾರಿ ಅದ್ಭುತ ಓಡಗುಟ್ಟಕ್ಕೆಂಡ ಆರು ನಿರಂತರವಾದ ಬಪ್ಪ ಬ್ಯಾರಿನ ವೇಷಪಾಡಿನ ಚಿತ್ತಿನಾರಿನ ಅಕಾಡೆಮಿದ ಸದಸ್ಯ ಮಂತ್ರಿನ ಚಿತ್ತನ ಪೆರ್ಮೆ ಇಟ್ಟುಂಡ ಪ್ರಸ್ತುತ ಎಂಕಲ ಬ್ಯಾರಿ ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷರುಗೊಂಡು ಅದೆಲ್ಲ ಎಂಕ ಭಾರಿ ರೀತಿಯ ಸಹಕಾರ ಕೊಡ್ತಾರೆ ಅದೆಲ್ಲ ನಟ್ಟವೇ ತುಳು ಭಾಷೆದ ತುಳು ಹಬ್ಬಿನ ತೇರು ವೈಪರೆ ಬ್ಯಾರಿ ತುಳು ಒಕ್ಕ ಕೊಂಕಣಿ ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಅದು ಪೋಯಿ ಪಣಪನ ಚಿತ್ತನ ವಿನಂತಿನ ಮಾತುಂಡವೆ ಎಂಕೊಂಡಿ ಭಾರಿ ಸಮರ್ಥವಾಯಿನ ಚಿತ್ತನ ಕೂಟಲಿಕ್ಕಿದೆ ಎಂಕ ಭಾರಿ ಹೆಮ್ಮೆ ಹಾಕೊಂಡು ಕರ್ಕೇರ ಮೆಕ್ಕಿಪಲೆಯನ್ನು ಅನ್ನ ಅಮ್ಮೆನ ಆಶೆಯನ್ನು ಇಲ್ಲಿ ಕೋಡಿ ಎತ್ತಾರೆ ಮಾಡದೆ ಸುರುತ್ತ ಕಡಿಯಿಂದ ತುಳು ಚಾನಲ್ ಮಲ್ತನಾರೆ ಎಂಕಲ್ನ ಕರ್ಕೇರನ್ನ ಹಿರಿಯ ಆಯ್ನಾರೆ ಅಂಚಿತ್ತಿನಿಂದ ಶುರುವಾಯಿನ ಮಾತ ಸದಸ್ಯ ಇನ್ನೆಂಕಲ್ಲ ಆಕಾಶರಾಜ್ ಜೈನರಾದಿಪ್ಪು ಅತ್ತುಂಡ ಎಂಕಲ್ಲ ವಿಜಯಲಕ್ಷ್ಮಿ ಅಕ್ಕ ಆದಿಪ್ಪು ಸಿದ್ದಗಟ್ಟೆ ಮಲ್ಲಿಗೆ ಶೆಟ್ಟಿ ಆದಿಪ್ಪು ನಿರಂತರವಾದಿಯನ್ನ ಭಾಷೆಗೆ ಸಾನೆ ಕೊಡ ಚಿತ್ತನ ನಾಗೇಶ್ ಕುಲಾಲ್ ಆದಿಪ್ಪು ದುಂಬುದ ಇನಿ ತುಳುಕೂಟೋಡು ಭಾರಿ ಗುಣೇ ಚಿತ್ತನ ಎಂಕಲ ಪ್ರೀತಿದ ಎಂಕಲ ಹಿರಿಯರು ಶಶಿಧರ್ ಶೆಟ್ಟರ್ ನಿತ್ಯ ಶಶಿಧರ್ ಶೆಟ್ಟರ್ ಆದಿಪ್ಪು ಕಾಂತಿ ಅಕ್ಕ ಆದಿಪ್ಪು ಅತ್ತುಂಡ ಎಂಕಲ್ಲ ಬಳಂಜ ಮಾತ ಎಂಕಲ 10 ಜನ ಸದಸ್ಯರು ಎಡ್ಡೆ ಸಮರ್ಥವಾಯಿನ ಚಿತ್ತನ ತಂಡ ಎಂಕ ದಿಕ್ಕದಂಡ ಎಂಕ ಭಾರಿ ಹೆಮ್ಮೆ ಹಾಕೊಂಡು ಪ್ರತಿಯೊಂದೆಲ್ಲ ಅಧ್ಯಕ್ಷರನ್ನ ನುಡಿಸೇಸೇನೆ ತರಟಿದ್ದು ಒಂದು ಗೋಪಿರಕಲು ಪೂರ ಸೇರ್ತಾರೆ ಎನ್ನ ಎದುರು ಎಂಕಲ ಭಾರಿ ಎನ್ನ ಬದುಕಿಗೆ ಆದರ್ತಿನಕಲು ಯಾರ ಮಾತೆನ ಕುದರ ಬಂಡ ಒರಿಯನ್ನ ಬಿಡ್ಲೆಕ್ಕಾದಿಪ್ಪು ಎಂಕಲ್ನ ಶಕ್ತಿನಗರದ ಶಕ್ತಿ ಆಯ್ದ ಚಿತ್ತಿನ ಭಾರಿ ಇದು ವಿಶೇಷವಾದ ಶಕ್ತಿನಗರದ ಕುಗರ್ತೆಗನೆ ಚಿತ್ತಿನ ಕೇಸಿ ನಾಯ್ಕರು ಆರ್ನ ಆ ಸಾನ್ನಿಧ್ಯದ ಆ ಕ್ಷೇತ್ರಗಳನ್ನು ಮಸ್ತ್ ಬೆಂತೆ ಇಲ್ಲಿ ಹಿಂದೂ ಸಮಾಜಕ್ಕೆ ಬಡೋದು ಮಾತ್ರ ಈ ರಾಷ್ಟ್ರ ಚಿಂತನೆತ್ತಿನ ಚಿಂತನ ಗೌರವಾನ್ವಿತ ಕೇಸಿ ನಾಯ್ಕರು ಎಂಕಲ್ನ ಇಲ್ಲಿ ತುಳು ನಾಟಕದ ಒಟ್ಟಿಗೂ ನನ್ನ ಹಿರಿಯ ಪುದರ್ ತುಳು ಯಕ್ಷಗಾನನು ಮತ್ತು ನನ್ನ ಚಿತ್ತಿನ ಎಂಕಲ್ಲ ಯಾನು ಕೆಲವು ಜನ ಪುದರ್ ಬರ್ಪೂಜಿ ದಾಯಿಗಿಂದ ಯಾನು ಏರ್ನಲ್ಲ ಪುದರ್ ಪೂಜಿ ಅನ್ಯರೆ ಧನಿಕುಲೆ ಹಿರಿಯಾಕುಲೆ ಅದು ಪಣಿಪಿನೆಟ್ ಅದರ ಇದು ರಪ್ಪ ಪುದರ್ ಬರ್ಪುನೆಂಚಿ ಅಚ್ಚಿತ್ತಿನ ಎಂಕಲ್ಲ ಚಿತ್ತ ದಾಮೋದರ ನಿಸರ್ಗೆ ಅಂಚಾದ್ರೆ ಅದೇನು ಯಾರು ಮಾತಿರಲ್ಲ ಎಂಕಲ್ಲ ವಾಸ್ತವ ಕೊಟ್ಟಾಗಲಿಲ್ಲ ಎಂಕಲ್ಲ ಗೌರವಾನ್ವಿತ ಎಂಕ ಭಾರಿ ಹೆಮ್ಮೆ ಹಾಕುನೆ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿದ ದುಂಬುದ ಅಧ್ಯಕ್ಷರು ರಾಯ್ ಕ್ಯಾಸ್ಲಿನೋ ಎರಡು ಭಾರಿ ಮೋಕೆ ಮಲ್ತಿನ ವ್ಯಕ್ತಿ ಕೊಂಕಣಿ ಅಂದರೆ ಸತ್ಯ ಬಣ್ಪೆ ಯಾನು ಏಪ ತುಳು ಅಕಾಡೆಮಿದ ಸದಸ್ಯ ಆದ ಜೊತೆ 5 ಒಕ್ಕ ತುಳು ಅಕಾಡೆಮಿದ ಪೊಕ್ಕಿನಿ ತುಳು ಅಧ್ಯಕ್ಷ ಆದ ಪೊಕ್ಕುದಿನ ಐಟ ನಡುಟಿ ಅನ್ನು ಪೊಕ್ಕುದಿಯ ಆಂಡ ಅಕಾಡೆಮಿದ ಲೇಜಿನ ಕಂಡ ಕೊಂಕಣಿ ಅಕಾಡೆಮಿದ ರಾಯ್ ಕ್ಯಾಸ್ಲಿನ ಕಾಣುತ್ತದೆ ಒಂದು ಎನ್ನೊಟ್ಟಿಗೆ ಜೋಡಣೆ ಮಲ್ತಿರ್ತಾರೆ ಅಜ್ಜಿತನ ಬೆರ್ಮದ ರಾಯ್ ಕ್ಯಾಸ್ಲಿನ ಇಂಕಲ ಮಾತ ಯೋಗೀಶ್ ಅಣ್ಣನೇ ಮಾತ ಎನ್ನ ಅಭಿಮಾನಿಲು ಎನ್ನ ಪ್ರೀತಿದ ಬಂಧುಳು ಎನ್ನ ಆಶೀರ್ವಾದ ಮಲ್ಪನ ಚಿಂತನ ಮಾತ ಹಿರಿಯರುಂಡರೆ ಒರಿಯನ ಪುದರ್ ಲೆತ್ತಂಡ ಕಮ್ಮಿ ಹಾಕೊಂಡು ಒರಿಯನ ಪುದರ್ ಲೆತ್ತಿಜಿಂದ ಹಾಕೊಂಡ ಮಾತಿರಲ್ಲ ಈ ಪೊಟ್ಟುಡು ನಿಖಲ ಮಾಶಿರ್ಲ ಆಶೀರ್ವಾದ ಅವರ ಇಲಿಯಾನ ಹೊಂದಿದೆ ಖಂಡಿತವಾದ ಎನ್ನ ಪಿರವಡ ಬೆಂದಿನ ಚಿಂತನ ಯಾದವ ಕೋಟಿ ಅಂದ್ರೆ ಚೇತನ ಮಕ್ಕಳು ಪೂರ ನಮ್ಮೊಟ್ಟಿಗೆ ಅಂಚನೆ ಎಂಕಲ್ನ ಸಂಸ್ಕಾರ ಭಾರತಿದ ಎಂಕಲ್ನ ಚಂದ್ರಶೇಖರ ಶೆಟ್ಟರ್ನ ಕೂಟ ಸಂಸ್ಕಾರ ಭಾರತಿ ಕುಟ್ಲಡಿನಿ ಈರ್ದು ಎತ್ತರಗಳಂತೆತ್ತನ ನಿಂತಂಡ ಸಂಸ್ಕಾರ ಭಾರತಿದ ಕೂಟ ಸಂಸ್ಕಾರ ಭಾರತಿನ ಯಾನ ಏಪಲ ಮದಪರೆಜಿ ಅಂಚಿತ್ತಿನ ಕೂಟ ಎನ್ನೊಟ್ಟಿಗೆ ಪೂರ ಸೇರಿದ ನಿಖಲ ಮಾತೆರಗಲ ಈ ಪೊಟ್ಟುಡು ಯಾನ ಸೆರೆ ಕೊಟ್ಟುದು ನಿಖಲ ಪ್ರಾರ್ಥನೆ ಮಲ್ಪುರಿ ಎಂಕಲ್ನ 7-10-15 ಅಂತ ಎಂಕುಲು ಪರನು ಕಡೆ ಒಂದು ಪಂಡ ಕೂಲಿನ ಕಡೆ ಒಂದು ಆ ಕೊಪ್ಪಿನ ಕಟ್ಟೆದೊಟ್ಟಿಗೆ ಏತು ಪರ ಕಟ್ಟಿದ ಅವೇನು ಸಮಾಜಕ್ಕೂ ಸಂದೈತ ಮಲ್ಪನೆ ಹಾಕೊಂಡು ತುಳು ಭಾಷಾ ಸಂಸ್ಕೃತಿ ಸಾಹಿತ್ಯ ಕ್ಷೇತ್ರ ಅತ್ತುಂಡ ಸಂಗೀತ ಕ್ಷೇತ್ರ ತುಳುನಾಡುದ ಬೇತೆ ಬೇತೆ ರಂಗಕಲೆಗಳೊಟ್ಟಿಗೆ ತುಳು ಅಕಾಡೆಮಿದ ಸೌಧ ತುಳು ಭಾಷೆ ಎಮ್ಮನೆ ಪರಿಚಯದಗೂ ಸೇರಿನವು ಐದೊಟ್ಟಿಗೆ ಭಾರಿ ಮಲ್ಲ ಕಣದಾದ ಕೆಂಡ ವಿದೇಶದ ಕುಲು ನಮ್ಮ ಊರಿಗೆ ಬರ್ತಿರಣ್ಣ ನಮ್ಮ ಊರದ ಕುಲು ವಿದೇಶಕ್ಕೂ ಪೋಯಿಂಡ ಭೂತಾನಿಗೂ ಪೋಯಿಂಡ ಕಾಶ್ಮೀರಕ್ಕೂ ಪೋಯಿಂಡ ಅಸ್ತ ಉಡುಪುನ ಪಾರ್ದು ನಮ್ಮ ಸಂಭ್ರಮಿಸವ ತುಳುವನ ಲೆಕ್ಕ ಬರ್ತಂಡ ಅಕುಲು ನಮ್ಮ ಉಡುಪುನ ಪಾರ್ದು ಸಂಭ್ರಮಿಸವಳು ತುಳುನಾಡಿನ ಪೊಲಪಾಕ್ಲೆ ತಿಕ್ಕೊಡು ಬಂದ ಹೊರಟು ತುಳುನಾಡಿನ ದ್ವಾರ
ನಂಚಿತ್ತನ ವಿಮಾನ ಕಂಪಿನ ಆದಿಪ್ಪು ಅತ್ತಂಡ ನಮ್ಮ ರೈಲ್ವೆ ಸ್ಟೇಷನ್ ಆದಿಪ್ಪು ಬಸ್ ಸ್ಟ್ಯಾಂಡ್ ಆದಿಪ್ಪು ಮುಲ್ಪ ತುಳು ಭಾಷೆದ ಪೊಲಬು ಕೊರಪು ನಂಚಿತ್ತಿನ ಒಂಜಿ ಮಳಿಗೆಲು ಮುಟ್ಟಲಾದಿಪ್ಪು ಗೊರಂಬಾದಿಪ್ಪು ಐಟೊಟ್ಟಿಗೆ ಸೆಲ್ಫಿ ಕೌಂಟ್ರೆ ಉರಬಡು ನಾಯರು ಪತ್ತೊಂದು ಒಂಜಿ ಫಟದ ಸಂಭ್ರಮಿಸವು ನಂಚಿತ್ತನ ಕೌಂಟ್ರದ ಹೊರಟು ತುಳು ಭಾಷೆದ ಪೊಲಬು ದಿಟ್ಟಿಗಂತಗೂ ಆರವನ ಕೆಲಸ ಐನ ಒಟ್ಟಿಗೆ ಯಾನು ಮಲ್ಪುನ ಒಂಜಿ ಕೆಲಸವನ್ನು ಕೊಡ್ತಾನೆ ಪಂಪೆದಾದಂದು ಕೇಂದ್ರ ತುಳು ಭಾಷೆದ ಮೂಲ ಸೊಗದಾಗಿ ನಂಚಿತ್ತನ ಪಾರ್ತನ ಸಾಹಿತ್ಯ ಅವು ಇದು ಪರಿಪೂರ್ಣವಾದ ಸಾಹಿತ್ಯನಕ್ಕೆ ತಿಕ್ಕುದುಜಿ ಎಂಕಲ್ನ ದೈವದ ಕೆಲಸದಕ್ಕೂ ಅರ್ಧ ತಿನ್ನದ ಅರ್ಧ ಕೊಡ್ತೀರಿ ಆಟ ಅವ್ವವು ನನಗೆ ಆದಿಪ್ಪು ಪರವಾದಿಪ್ಪು ಕಂಬದಾದಿಪ್ಪು ಬೇರೆ ಬೇರೆ ಜನಾಂಗದಕ್ಕಲೇ ವಿದ್ವಾಂಸರನ್ನು ತೆಚ್ಚಿದ್ರೆ ಅಕ್ಕಳನೇ ಆ ಪಾತ್ರದಲ್ಲಿನ ಸಂಗ್ರಹ ಮಾಡ್ತದೆ ಇನಿ ಗೌರವಾನ್ವಿತ ಹಿರಿಯರು ಕೊಡ್ತಿನ ಆಶಯದಲ್ಕ ಅಕ್ಕಲ್ನ ಮಾತ ಮಸ್ತ ಕೊಡಿಟ್ಟಿನವಿನ ಅವಿನ ಗಿಟ್ಟಿಸದ ದಾಖಲೀಕರಣ ಮಲ್ಪನ ತೊಟ್ಟಿಗೆ ತುಳು ರಾಜ್ಯದಾದ್ಯಂತ ಕಾಸರಗೋಡು ಜಿಲ್ಲೆ ಸೇರಿದು ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡು 10 ಕಡೆಟ್ ಮೂಜಿ ಎಕರೆ ಭೂಮಿನ ಸರಕಾರದ ತೆತ್ತೊಂದು ಓದು ನಮಕಾಯ್ತ ಸಂಪನ್ಮೂಲ ಸೊತ್ತುಳಿದು ಕೂಡ ಮೂಲೆಡೆ ಅಂಚಿತ್ತಿನ ತಟ್ಟಿಗುಡುಪಾದಿಪ್ಪು ಉರಬೆಡುವಾದಿಪ್ಪು ಕೊರಂಬಾದಿಪ್ಪು ಮುಟ್ಟಲಾದಿಪ್ಪು ಇಂಚಿತ್ತಿನದನ್ನು ತಯಾರು ಮಾಡ್ತದೆ ಆಕಡೆಗೆ ಮಾರುಕಟ್ಟೆದ ಕೇಂದ್ರವೂ ಕೇಂದ್ರ ತುಳು ಸಾಹಿತ್ಯ ಅಕಾಡೆಮಿಯ ಅಂಗನಾವಡು ಆ ವ್ಯವಸ್ಥೆ ಮಲ್ಕೊಂಡ ಚಿತ್ರ ಮಲ್ಲ ಯೋಜನೆಂಡು ಆಯ್ತು ಪೂರ ನಿಖಲ ಬೆರಿತಾಂಗನಕ್ಕೇನೊಂದು ನಿಖಲ ನಟ್ಟುನಿಗೆ ಒಂದು ರಟ್ಟು ಸಾರತ 14 ಮನೆ ಇಸವಿ ಬರ್ಪು ನಾವು 2020 ಇಸವಿ ಅಪಗ ಕೇಂದ್ರ ಸರ್ಕಾರ ಜನಗಣತಿಗೆ ಪಿದಂಡು ಕೇಂದ್ರ ಸರ್ಕಾರ ಜನಗಣತಿಗೆ ಪಿದಂಡು ನಮ್ಮ ಬಲದೊಪ್ಪವಡ ತುಳುವೆರ್ನ ಸಂಖ್ಯೆ ಹೆಚ್ಚೊಂಡು ತುಳು ಭಾಷಿಗರ ಸಂಖ್ಯೆ ಹೆಚ್ಚೊಂಡು ಐದೊಟ್ಟಿಗೆ ತುಳು ಭಾಷಿಗರ ಅಪ್ಪೆ ಭಾಷೆ ಮಾತ್ರ ಅಂತಂದೆ ತುಳು ಭಾಷೆ ತಾಂಕಲ್ಲ ಭಾಷೆಯ ಎಂಕಲ್ನ ಪಡ್ಪಡ ಉದಾಹರಣೆಗೆ ಕೊಂಕಣಿ ಎಂಕಲ ಮಾತೃಭಾಷೆ ಕೊಂಕಣಿ ಎಂಕಲ್ನ ವ್ಯಾವಹಾರಿಕ ಭಾಷೆ ತುಳುಂದು ಕೊರಡು ಮುಸಲ್ಮಾನರು ಬ್ಯಾರು ಎಂಕಲ್ನ ಅಪ್ಪೆ ಭಾಷೆ ಬ್ಯಾರಿ ಎಂಕಲ ವ್ಯಾವಹಾರಿಕ ಭಾಷೆ ತುಳು ಪಂಪಿನ ಚೆಟ್ಟಿನ ಒಂದು ಸಂಗ್ರಹವನ್ನು ಕೊಂಡ ಎಂಕಲ್ನ ಗೌರವಾನ್ವಿತ ಬಂಡಿಮಾರ್ಗ 12 ದಿನ ಪೂರ ದಾಖಲೆ ಮಾಡ್ತದೆ ಟೈಮ್ಸ್ ಆಫ್ ಕೊಳ್ಳದಾರ ಬಂತೇವೆ ನಮ್ಮ ಸಂಗ್ರಹ ಒಂದು ದಿನ ಪೂರ ಎತ್ತವನ ಚಿಂತನ ಕೆಲಸ ಅವಳು ಉದಯವಾಣಿರದ ಬತ್ತಿನ ಮಾಧ್ಯಮದ ಪರಿಪೂರ್ಣ ಬೆಂಬಲ ಎಂಕಲೊಟ್ಟಿಗೆ ಉಂಡು ಬಂತೇವೆ ಆ 2020 ವರ್ಷಡು ನಮ್ಮ ಜನಗಣಿತ ವರ್ಷಡು ತುಳುವೆರ್ನ ಅತ್ಯಧಿಕ ಸಂಖ್ಯೆಯ ದಾಖಲೀಕರಣ ಮಾಡ್ತದೆ ನಮ್ಮ ಗೌರವಾನ್ವಿತ ಹಿರಿಯ ನಾಯಕರ ಮುಖೇನ ನರೇಂದ್ರ ಮೋದಿಜಿನ ಪಾದ ತಾಮರೆಗೆ ತುಳುವಪ್ಪಿನ ಈ ಕಾಣಿಕೆನ ಸಂದೈತ ಮಾಡ್ತದೆ ತುಳು ಭಾಷೆಯ ಎಮ್ಮನೆ ಪರಿಚಯಗಳು ಸೇರುವಳು ಪಡೆದ ನಟ್ಟುಳು ನಂಚಿತ್ತನ ಕೆಲಸನು ಯಾರ ಮಲ್ಪೆಯ ಪಡೆದ ಬಂಡೊಂದು ಆಯ್ಕೆ ತಾಕತ್ತು ಶಕ್ತಿ ಕೊರಡು ಪಂಪಿನವೇನೆ ನಟ್ಟೊಂದು ನಿಖಲ ಮಾತೆಲ್ಲ ಬೆರಿತಾಂದನ ಕುಡರ ಕೇಳೊಂದು ನಿಖಲ ಮಾತೆಲ್ಲ ಆಶೀರ್ವಾದನ ಕೇಳೊಂದು ಒಟ್ಟೊಡು ತುಳುವ ತೆಂಬರೇನೆ ನಟ್ಟುವೆ ತುಳುವಪ್ಪೆ ಯಾನೇನೆ ಜಡಪತಿ ನಕ್ಕಲಿನ ಕುರ್ಕುದು ಲಕ್ಕಲ ನಂಜಿನ ರಕಟ ತೊರ್ತು ಗಿಡಪುಲ ಕಂಚರು ದಾಪುನ ಕಂಟಕ ಕರಿಪುಲ ಒಟ್ಟುಗು ಬದುಕುನ ಕೇದರಿ ಕೊರ್ಲ ಪಂಪಿನ ಪಾತ್ರ ಮಂಡೊಂದು ಕುಡರ ಅವಕಾಶ ಕೊರನೆಗೆ ಸೊಮ್ಮೆ ಸಂದೇಶ ಮಾಡ್ತಂದು ಎನ್ನ ಈ ಒಂದು ಪದಗ್ರಹಣದ ಲೇಸಿದ ಸಾಕ್ಷಿಯಾಗಿ ನಂಚಿಟ್ಟಿನ ನಿಖಿಲಗ ಮಾತೆರೆಗಳ ತರತಕ್ಕಾದ ಬೆರೆಬೇಕಾದ ಸೊಮ್ಮೆ ಸಂದ